ಹಲೋ ನಮಸ್ಕಾರ ಗೈಸ್, ಅಭಿ ಶೆಟ್ಟಿ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನು ಮುನ್ನ ಶೆಟ್ಟಿ ನಮ್ಮನೊಟ್ಟಿಗೆ ಉಳ್ಳೇರು ಚಂದ್ರನ್ನೇ. ಇನ್ನು ನಮ್ಮ ದೂರಪ್ಪು ಒಂದಲ್ಲ ಬಂಡ ಏರ್ ಬರೋದಿಲ್ಲ ಏರಿಯಾ ಚಂದ್ರನ್ನ ಕಾಶಿ ಮಠಾಧೀಶರು ಸ್ವಾಮಿ ಕಾಶಿದ ಮಠಾಧೀಶ ದಿಗ್ವಿಜಯ ಕಾರ್ಯಕ್ರಮಕ್ಕೆ ಪೋಂದಿಲ್ಲ. ಪ್ರೊಸೆಷನ್ ಬಾರಿ ಗ್ರ್ಯಾಂಡ್ ಆದೊಂದು ಪನೊಂದುಲ್ಲೇರು ತೂಕ ಬಲೆ ಪೋಯತ ರೆಡಿ ಗಾಯ್ಸ್ಲ ಬರೋದಿಲ್ಲ ರಥ. ಎಸ್ ನಿಕ್ಲು ಬತ್ತ ನಕ್ಲು ಪೂರ ತೂಲೆ ಬತ್ತ ನಕ್ಲು ತೂದು ಒಂದೇಟು ಬರನ್ ನಕ್ಲು ವೀಡಿಯೋ ಹಿಡ್ದುಲೆ ಬತ್ತ ನಕ್ಲು ಒಂದೇಟೆಲ್ಲ ಮಚಿಲಿದು ಪೂರ ಕೇಂದಿಪ್ಪಾರ ಕೋಟ್ಲಾಡು ಭಯಂಕರ ಫೇಮಸ್ ಮಚಿಲಿ ರೆಸ್ಟೋರೆಂಟ್ ಅವಳ ಮೂಲೆ ಉಂಟು ನಮ್ಮ ಶಾರದಾ ಕಾಲೇಜ್ ಎದುರು ಕಲ್ಪನೆ ಓಷನ್ ಪರ್ಲ್ ರೆಸ್ಟೋರೆಂಟ್ ಓಷನ್ ಪರ್ಲ್ ಹೋಟೆಲ್ ಸ್ಟಾರ್ ಹೋಟೆಲ್ ಆಯ್ತು. ಎದುರುಡನೆ ಪ್ರೊಸೆಷನ್ ಹೋಗಿದ್ದೆ ಫುಲ್ ಬ್ಲಾಕ್ ಬಂದಿರುತ್ತೆ ಇಲ್ಲಿ ಜನ ಬರೋದಿಲ್ಲ. ಅಂತೂ ಮುಂಚಿನ ಕಂಬಳದ ಬೋರಿ ಲೆಕ್ಕ ಭಾರಿ ಸ್ಪೀಡ್ ಹಿಡಿದು ವಿಜಯ ಮಹೋತ್ಸವ ಭಾರಿ ಗ್ರ್ಯಾಂಡ್ ಉಂಟು. ಕುಡ್ಲಾಡು ನಮಗೆ ಇಡ್ಲಿಗೆ ಗೊತ್ತಾನಾಗ ಲೇಟ್ ಆಗ್ತದೆ. ಚಂದ್ರನ್ನೇ ಅಂತ ಎದುರೆದುರೇ ಬಂದಿಲ್ಲ ಒಳ್ಳೆ ఎక్కువ ಎರುಳು ಸರ್ಕಲ್ ಆನೆ ಉಂಟು. ಆನೆ ಭಾರಿ ಮನೆ ಮತ್ತೆ ಬುಂಡಾರ ಆನೆದ ಮಿತ್ತು ಬರ್ತದೆ ಅಂದಾಜಿಲ್ಲ. ಪೊರ್ಲುದ ಒಂಜಿ ಪ್ರೊಸೆಷನ್ ಪೋಂದುಂಡುತ್ತಲೆ ಮಳೆ ಒಂದು ಎಲೆಕ್ಟ್ರಿಕಲ್ ಪಿಲಿ ಗಿಲಿ ಪಿಲಿ ಅದು ನೈಸ್ ಪಿಲಿ. ನಮ್ಮ ಪೋಂದುಲ್ಲ ಪಿರಾವುಡು ನಮ್ಮ ಪೆಟ್ಟದ ಪಿಲಿ ಚಂದ್ರನ್ನೆಲೊಲ್ಲಿ ಆರು ತಿನ್ಪುನ ಅಲ್ಪ ಪಂಜಿ ಆದಿತ್ತನಲ್ಲ ಮುಲ್ಪ ಪಿಲಿತಲೆಕನೆ ಯಾರು ಪೋಂದುಲ್ಲ.
ಫೈರ್ ಕ್ಯಾಂಪ್ ಅಂಗಡಿ ಅದು ಬಂಟ್ವಾಳ. ಅಂದು ನಾಗ ಪೌರ್ಣಮಿಯ ದಿನ ನಾಗಲೋಕದಿಂದ ನಾಗ ನಾಗಿನಿಯರು ಧರೆಗಿಳಿದು ಬಂದ ಸಂದರ್ಭ. ಆಹಾ ಆಹಾ, ಏನಿದು ರಮ್ಯ ಮನೋಹರ ದೃಶ್ಯ! ಈ ಕಾನೂನು ಇಂಪಾದ ಕೋಗಿಲೆಗ ಮುಖ್ಯ ಹರಿಯ ತಿನ್ಪು ನಡೆ ಮುಟ್ಟೆ ಎತ್ತಿಯಾಗೆ ಇನಿ ನಮಕ್ ತಿಂಡಿ ದಿಕ್ಕುವ ಈರ್ನ ಒಪಿನಿಯನ್ ಅದ ತಿಂಡಿ ದಿಕ್ಕುವ ನಮಕ್ ಓಕೆ ಯಾರು 100% ದಿಕ್ಕುನೊಂದು ಪಂತೇರು ತಿಂಡಿ ತಿಕ್ಕಂಡ ನಮಕ್ ಚಾನ್ಸ್ ಮಸಾಲ ದೋಸೆ ಒಂಜಿ ರೌಂಡ್ ಪೋತು ನಂಚಿ ಪರಿಮಳ ಮಾತ್ರ ಬತ್ತು ಕ್ಯೂತು ನಾಗೆ ಇನಿ ತಿಕ್ಕುಜಿಂದು ತೋಜುಂಡು ಚಂದ್ರನ್ನ ವೀರದಾದ ಪನ್ಪರು ತೋಜುಂಡು ಇಜಿನಲ್ಲ ಪ್ರೊಸೆಸ್ ಅಂಡ್ ಇಜ್ಜೇರು ಪೂರ ಮಸಾಲ ದೋಸೆದ ಬಿರಾವಡುಲ್ಲೇರು ತೂಕ ಒಂಜಿ ರೌಂಡ್ ಪೋದರಪ್ಪ ನಮ್ಮಲ್ಲ ಈ ಫುಡ್ ಫೆಸ್ಟಿವಲ್ ಪೂರ ಭಯಂಕರ ಗ್ರ್ಯಾಂಡ್ ಉಂಡಿಗೆ ಚಂದ್ರನೇ ಮಂಡಿರು ಮಸಾಲ ದೋಸೆ ಉಂಡು ಪೂರಿ ಉಂಡು ಅಂಬಡೆ ಉಂಡು ಅಂಡೆ ಮೂಲ ಬಣ್ಣಗ ಲೈನೆ ಉಂಡು ಬೇತೆದಲ್ಲ ತೋಜ್ಜಿ ತೂಕ ಒಂದು ಪ್ರೊಸೆಷನ್ ಇರಬೇಕು ಜನ ನಮ್ಮ ಅಂಬಡೆ ಗೋಲಿಗಳ ಜೊತೆ ಬಿರಾವಡು
ಬಂದಲ್ಲೇ ಇರ್ಬೋದು ಕಮ್ಮಿ ಲೈನ್ ಉಂಟು ಅಂತ ಅದಕ್ಕೆ ನಾನು ಕಮ್ಮಿ ಮಜ್ಜಿಗೆಗೆ ಬಟರ್ ಮಿಲ್ಕ್ ಬರ್ಕೆ ಚಂದ್ರನ ತಿಕ್ಕಿನ ತೀರ್ನುಂಡೆ ಬಟರ್ ಮಿಲ್ಕ್ ಲಕ್ಕಿ ಉಂಟು ಚಂದ್ರನ ಮೊಬೈಲ್ ತಿಂಡಿ ಟಿಕೆಟ್ ಫೈನಲಿ ಹೆಂಚಿನ ರಶ್ ಇಲ್ಲ ಚಂದ್ರನ್ನೇ ಪೆಟ್ಟಿದ ಪಂಚದಲೆಕ್ಕ ಮೂರ್ದು ಬರ್ತೀರಿ ಟಿಕೆಟ್ ಈ ರಶ್ ಇಲ್ಲ ಚಂದ್ರನ್ನೇ ನಮಗೆ ತಿಂಡಿ ತೆತ್ತು ಬರಿಯರು ಬಂದ ಆರು ಪೆಟ್ಟಿದ ಪಂಜಿ ಬಾರಿ ಒಂಜಿ ಕಾಡೆಡು ನೂರ್ದುನಾರು ಬಲ್ಲೆಡೆ ನೂರ್ದುನಾರು ಚಂದ್ರನ್ನೇ ತಿನ್ಪೇರು ಚಂದ್ರನ್ನೇ ಅಂತ ಉಜ್ಜಿ ಬಂದಿಲ್ಲ ರೆಕಾರ್ಡ್ ಅದ ಗೊತ್ತಾಗ ನೀರ್ದ ಪ್ಯಾಕೆಟ್ ಅಡುಪೂಜೆ ಐಟಮ್ ತಿಂದ ಅದಕ್ಕೆ ಕೋಪುಲೆಕ್ಕೆ ಬೆಟ್ಟದ ಮಂಜಿಗಳ ಬಚ್ಚಿದ್ದು ನೆಕ್ಸ್ಟ್ ಬೆಟ್ಟದ ಮಂಜಿದ್ದು ದಾದ ಮಂಚ ಐಟಮ್ ವಿತ್ ಡಿಪೆಂಡಿಂಗ್ ನೆಕ್ಸ್ಟ್ ಬರಲೇ ಬೇಟೆ ಫುಡ್ ಅಲ್ಪ ಮಾತ್ರ ಜಂಗಲ್ ದೋಸೆ ಪಾನಿಪುರಿ ಮನೆ ಇರುತ್ತೆ ಅದಲ್ಲ ಪಂಡ್ರೊಟ್ಟಿ ಐಸ್ ಕ್ರೀಮ್ ಒಂಜಿ ಫ್ರೀ ಇಡಿக்குது ನಮ್ಮ ಚಂದ್ರನೆ ಪೆಟ್ಟದ ಪಂಚದಾಗ ಪೋನಾಗ ನೆಕ್ಲೆ ಗಾಂಡು ಬೆತ್ತದಕ್ಕೆ ರಡ್ಡೇನು ಪಕ್ಕ ದಿಕ್ಕದು ಪೇಜದ ಬತ್ತ ಚಂದ್ರನ ಎಂಚೆ ಎಂಚೆ ಅವ ಇರು ಕೊಯ್ನ ಎಂಚೆ ಅಜ್ಜಿ ಸೀನ್ ಎಂಚೆ ಆ ಜನ ಗುರ್ತದ ಜನವಾರ ಬಾರೇಟ ಜನ ಚಂದ್ರನ್ನೇ ಕ್ಯಾಂಡಿ ತೀರೊಂದು ಒಳ್ಳೆಯರು ಭಯಂಕರ ಚಂದ್ರನ್ನೇ ನೂರ್ನ ಸೀನ್ ತೂದೆ ಕ್ಯಾಂಡಿ ಒಯ್ತೆ ದಕ್ಕದೆ ಬಾರಿ ಬಾರಿ ಬೇರೆನೂ ಅಲ್ಲ ಲೆತವಾತ್ರ ನಿಕ್ಲಿಗೆ ಬಂಜಿಗಿಜ್ಜ ಅಂದ್ರೆ ತಯಾರು ನಿಜ್ಜು ಒಲ್ಲ ಬಂಜಿಗೆ ದಿಕ್ಕು ಮರುಭೂಮಿ ಇಟ್ಲ ನೀರು ದೆಪ್ಪು ನಂಚಿದ್ರೆ ಚಂದ್ರನ್ನೇ ನಮ್ಮನೊಟ್ಟಿಗೆ ಒಳ್ಳೆಯದು ಇನ್ನಿತ ದಿನೊಟ್ಟು ಚಿಯರ್ಸ್ ಗಾಯ್ಸ್ ಇನ್ನಿತ ವಿಡಿಯೋ ಮಾತ್ರಿಗ್ಲ ಇಷ್ಟ ಅಂಡದು ಎನ್ನುವೆ ನಮ್ಮ ಒಟ್ಟಿಗೆ ಪೆಟ್ಟದ ಪಿಲಿ ಚಂದ್ರನ್ನೇ ಎಲ್ಲ ಇಟ್ಟೇರು ಆಂಡಿ ಇನಿ ಫೈನಲ್ ಎಂಕಲ್ ರೂಮ್ ಪೋಂದಿಲ್ಲ ಲಾಸ್ಟ್ಗೆ ಫೈನಲ್ ಆದ ಎಂಕ್ಲೆಗೆ ಪ್ರವೀಣೆ ದಿಕ್ಕಿದೆ ನಿಮಗೆ ಪೂರ್ತಿ ಲೆಕ್ಕ ಆದ್ರೆ ಎಂಕ್ಲೆಗೆ ಓಕೆ ಬಾಯ್ ಗಾಯ್ಸ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಯೋ